ನಮಸ್ಕಾರ ಮಾತ್ರೆಲ್ಲ ತುಳು ಬಾಂಧವರಿಗೆ ನಮಸ್ಕಾರ. ಎನ್ನ ಪುದರು ಸರೋತ್ತಮ ಶೆಟ್ಟಿ, ಪರೀಕ ಸರೋತ್ತಮ ಶೆಟ್ಟಿ. ತುಳುನಾಡು ಪರಶುರಾಮ ಸೃಷ್ಟಿಡು ಉಂಡಾತಿನ ಪನಿಪಿನ ಇತಿಹಾಸ ಅಂಡಲ ಭಾರತ ಮಾತೆನ ಉಡಲ್ಡು ಪುಟ್ಟಿನ ಪುಣ್ಯದ ಭೂಮಿ. ಮುಡಾಯಿಡು ಅಡ್ಡ ಬೂರುಂದು ಪುನ ಸಹ್ಯಾದ್ರಿ ಘಟ್ಟ, ಪಡ್ಡಾಯಿಡು ಮುರಸುಂದು ಪುನ ಅರಬ್ಬಿ ಕಡಲು, ನೆತ್ತ ನಡುಟು ತೆಂಗು ಕಂಗದ ಪಚ್ಚ ಒಲಿ, ಬೈಲ ಮಜಲದ ಕೀತ ಸಿರಿ, ಪಚ್ಚ ಪಜಿರದ ಜರಿತಾರಿ ಸೀರಸು ಸಂದು, ತಿಂಗಾರ ಪಿಂಗಾರ ಐತ ಮಲ್ತೊಂದು, ಉದಯ ಸೂರ್ಯನ ತಿಲಕದಿ ಒಂದು, ಮಲ್ಲಿಗೆ ಪೂಟ ಕಮ್ಮೆನ ಬೀರೊಂದು, ನಿತ್ಯ ಸುಮಂಗಲಿಯಾದುಲು ನಮ್ಮ ತುಳುವಪ್ಪೆ. ನಮ್ಮ ಸಮಗ್ರ ತುಳುನಾಡು ಇತಿಹಾಸ ಬರೆಯೊಂದು ಪುನಃ ವಿದ್ಯಾಶ್ರೀ ಸುಧಾಕರ್ ಉಳ್ಳಾಲ್ ಅವತ್ತ ನಮ್ಮ ಆತ್ಮೀಯರನ್ನ ಗಣೇಶರಾಯಿ ಮುಗುಳು ಬತ್ತಿಯನ್ನ ಸಂದರ್ಶನ ಮಾಡ್ತಾರೆ. ಈ ಸಮಗ್ರ ತುಳುನಾಡದ ಇತಿಹಾಸ ಬರೆಯೊಂದು ಪುನಃ ನಿಗಲೆಗೆ ಯಶಸ್ವಿ ಆದ ಒಂದು ಮೂಡುದು ಬರಡು ಸಮಗ್ರ ತುಳುನಾಡದ ಇತಿಹಾಸನ ಬರೆಪಿನ ನಿಗಲ ಶಕ್ತಿನ ಆ ತುಳುಮಾತ ನಿಗಲೆ ಕೊರಡು ಅವತ್ತಂದ ಈ ತುಳುನಾಡು ಟ್ರಸ್ಟ್ ಪನಿಪಿನ ಯಶಸ್ವಿ ಆದ ಮೂಡುದು ಬರಡು ಪಣದ ಕುಡರ ಆ ದೇವರಡ್ಡ ಪ್ರಾರ್ಥನೆ ಮಲ್ತಂದು ಎನ್ನ ರಡ್ಡು ಪಾತ್ರನ ಮೂಲ ಉಂಟವೆ. ಜೈ ತುಳುನಾಡು. ನಮಸ್ಕಾರ ತವಳ ಬಂಧುಲೆ, ಯಾನು BK ಗಣೇಶ್ ರೈ, ಮಾನವಿಕತ ಗುರುಕಾರೆ ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟ್ಟು ಸಮಗ್ರ ತುಳುನಾಡಿನ ದಾಖಲೀಕರಣ, ವಿಡಿಯೋ ಚಿತ್ರೀಕರಣ, ಸಾಕ್ಷ್ಯ ಚಿತ್ರ ಯೋಜನೆತ ಒಂಜಿ ಕಾರ್ಯಯೋಜನೆಯನ್ನು ನಮ್ಮ ಕೆಲವು ತಿಂಗಳೊಟ್ಟು ಮತ್ತೊಂದು ಬರುತ್ತುಳ್ಳು. ಪರಮ ಪೂಜೆಯನ್ನು ಗಣ್ಯಾತಿ ಗಂಡನೇನು ಮಠಾಧಿಪತಿಲೇನು ತುಳುಕು ಓಡಾಕ ಕೆಲಸ ಮತನ ಮಸ್ತ್ ಮಹನೀಯರಲ್ಲೇನ ನಮ್ಮ ಸಂದರ್ಶನ ಮಾತಂದು ಬರಂತು. ಈ ಕೋವಿಡ್-19 ಈ ಒಂಜಿ ಪ್ರಸ್ತುತ ಪರಿಸ್ಥಿತಿ ನಮ್ಮ ಆ ಒಂಜಿ ದಾಖಲೀಕರಣವನ್ನು ಬನ್ನಿ ವಿರಾಮ ಕೊರ್ತು ಇತ್ತೆ ನಮ್ಮ ಇನಿಮುಟ್ಟ ಆಯ್ನ ಈ ಒಂಜಿ ದಾಖಲೀಕರಣದ ಶುಭಾಶೀರ್ವಚನನ್ನು ಲೋಕಾರ್ಪಣೆ ಮಾಡ್ಬೇರೆ ಕೊಡತ್ತು ಯೂಟ್ಯೂಬ್ ವಿಡಿಯೋ ಮಾತದ್ದು. ಈ ವಿಡಿಯೋ ಲೋಕಾರ್ಪಣೆ ಮಾಡ್ಬೇರೆ ಕೊಡತ್ತು ಇನ್ನು ನಮ್ಮೊಟ್ಟಿಗೆ ಒಳ್ಳೆಯದು ನಮ್ಮ ಆತ್ಮೀಯರಾಯನ ಹಿರಿಯರಾಯನ ನಮ್ಮ ತುಳುನಾಡು ಟ್ರಸ್ಟ್ ಅಂತಾರಾಷ್ಟ್ರೀಯ ಘಟಕದ ಗುರುಕಾರಾಯನ ಶ್ರೀ ಸರೋತ್ತಮ ಶೆಟ್ಟಿ ಇದಕ್ಕೆ ಉಡಲಿ ಜಿಂಜಿನ ಒಂಜಿ ಸ್ವಾಗತ. ನಮಸ್ಕಾರ. ಈ ಒಂಜಿ ಯೋಜನೆಯನ್ನು ಆದ ಇನ್ನು ಲೋಕಾರ್ಪಣೆ ಮಾಡಕ್ಕೆ ನಮಗೆ ಆಶೀರ್ವಚನ ಕೊರ್ತು ಈ ಒಂಜಿ ಕಾರ್ಯ ಎಡ್ಡೆ ರೀತಿ ತುಂಬು ಲೆಕ್ಕ ಮತ್ತು ಕೊಡೋದು ಏನಾಗಿದೆ ಕೇಳಬೇಕು. ಸೊಲ್ಮೆಲು ಮಾತ ತುಳುನಾಡದ ತುಳು ಬಾಂಧವರಿಗೆ ಉಡಲುಜಿನ ಸೊಲ್ಮೆಲು ಈ ತುಳುನಾಡು ಟ್ರಸ್ಟ್ ಉಂಡು ಮತ್ತದು ನೆಟ್ ಬೆನನುಪ್ಪನ ಸೊಂದೊಂದುಪ್ಪನ ವಿದ್ಯಾಶ್ರೀ GVS ಉಳ್ಳಾರು ಗಣೇಶ್ ರಾಯಿ ರಾಜೇಶ್ ಮೊಗಲೇ ಮಾತ ತುಳುನಾಡದ ಜನಕುಲ ಪರವಾದ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ನಮ್ಮ ತುಳುನಾಡು ಟ್ರಸ್ಟ್ ನೆತ್ತ ಮುಖಾಂತರ ಊರದ ತುಳುನಾಡದ ಮಾತ ಮಹನೀಯರು ಘಟಾನುಘಟಲೆಯನ್ನು ಸೇರಿದು ತಿಕ್ಕಿದು ಅಗನ್ನ ಸಂದರ್ಶನ ಮತ್ತದು ಐತ ಒಂಜಿ ವಿಡಿಯೋ ಗ್ರಂಥಾಲಯ ಮಂದಿರ ಮುಗುಲು ಅವೇನು ಲೋಕರ್ಮೆ ಪಸರೊಡವು ಲೋಕರ ಜನಕುಲೆ ಮಾದ ತೆರೆಯುಡು ಪಂಪಿನ ಉದ್ದೇಶಪೂರ್ವಕವಾದ ಆ ವಿಡಿಯೋ ಮಲ್ತದು ಅವೇನೇನು ಲೋಕಾರ್ಪಣೆ ಮಲ್ತದಲ್ಲ ನಿಗಲ ಎದುರು ಸಮಗ್ರ ತುಳುನಾಡು ಸಂಶೋಧನಾ ಗ್ರಂಥ ಬೊಕ್ಕ ವಿಡಿಯೋ ದಾಖಲೀಕರಣ ಯೋಜನೆ ಅವೇನು ಲೋಕಾರ್ಪಣೆ ಮಲ್ಪರಿಗೆ ಮಸ್ತ್ ಸಂತೋಷವಾದ ಸೊಲ್ಮೆಲು
ನಮಸ್ಕಾರ ತಾವಳ ಬಂಧುಲೆ. ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರಿ. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋದುಂಡು. ನಮ್ಮ ಈ ಚಾನಲ್ ಮಾತಾ ತುಳುವೇರು ಲೈಕ್ ಮಾಡ್ಪಲೆ, ಶೇರ್ ಮಾಡ್ಪಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೋಲ್ಮೇಲು. ಜೈ ತುಳುನಾಡು.